ಹಾಯ್ ಮಾತರಿಗ್ಲ ನಮಸ್ಕಾರ ಎಂಚವಲ್ಲ ನಿಖಿಲ್ ಮಾತ ಸೌಖ್ಯತೆ ಯಾನಂತೂ ಸೂಪರ್ ಅದುಲ್ಲೆ ವಿಷಯದ ಪನ್ನಾಗ ದಾಲೆಜಿ ನಿಖಿಲೇನೋ ಒಂದಿಕ್ ಬರ್ಮೇದ ಲಿಪ್ಸ್ಟಿಕ್ ಪಾಡ್ದೇರು ಇಲ್ಲಡಿಪ್ಪುನಾಗ ಅಂದ ದಾಲೆಜ್ಜಿ ಸಿದ್ದಗಟ್ಟೆ ಮುಟ್ಟ ಪೋದು ಬರೆಯಿರ್ತಾನೆ ಅಂಚ ಪೋದು ಬತ್ತಿನ ಅಲ್ಲಿ ಮೋನೆದ ಲಿಪ್ಸ್ಟಿಕ್ ತೆಪ್ಪರೆಲ್ಲ ಮೋನೆದತ್ತು ಬಿಂಬುದ ಲಿಪ್ಸ್ಟಿಕ್ ತೆಪ್ಪರೆಲ್ಲ ಉದಾಸೀನ ಅಂಚ ಇಂಚನೆ ಒಳ್ಳೆ ಕೊಂಚೂರು ಐಬ್ರೋಸ್ ಪಾಡ್ದಿತ್ತ ಆತೆ ಇನ್ನಿತ್ತ ವೀಡಿಯೋಡು ನಮ್ಮ ದಾದಾ ಪನ್ನಾಗ ಯಾನಿನಿ ಎನ್ನ ಬೆರೆಲ್ಗೆ ನೈಲ್ ಪಾಲಿಶ್ ಪಾಡ್ರೆ ಬೆರೆಲ್ಗತ್ತ ಸಾರಿ ಎನ್ನ ಉಗುರುಗೆ ನೈಲ್ ಪಾಲಿಶ್ ಪಾಡ್ರೆ ಅವಳ ನಿಕ್ಕಲ್ನ ಎದುರುಗು ಓಕೆನಾ ಯಾನ್ ಹೈಯೆಸ್ಟ್ ಆದ ನ್ಯೂಡ್ ಕಲರೇ ಪಾಡೋನು ನೈಲ್ ಪಾಲಿಶ್ ಎಂಚ ಪಾಡುವೆ ಪಣ್ಣದ ನಿಕ್ಲೆಲ್ಲ ಒಂಚೂರು ಟ್ರಿಕ್ಸ್ ಬಂದು ಕೊರ್ಪೆ ಅವಂದ ಒಂಚೂರು ಮೂಜಿ ವೆರೈಟಿ ಪಾಡ್ವೆ ನಿಕ್ಲೆಗೆ ಹೋಗಿ ಇಷ್ಟನ ಅಂಚ ನಿಕ್ಕಲ್ ಪಾಡ್ನೆ ಅತ್ತ ನಿಕ್ಕಲ್ ಮಾತೆಲ್ಲ ಪಾಡುವ ರಿಚ್ಚಿಂದತ್ತು ಆಂಡಲ್ಲ ಒಂಜಿ ಯಾನಿ ಎಂಚ ನೈಲ್ ಪಾಲಿಶ್ ಪಾಡುವೆ ಅಂದ ನಿಕ್ಲೆ ಗೊತ್ತಾವಡತ ಐಕ್ ಆಂಡತ ವೀಡಿಯೋ ಎಂಚ ಮನ್ಪುನೊಂದು ಗೊತ್ತಾಪುಜಿ ದಾಯ ಪನ್ನಾಗ ನಿಕ್ಕುಲೆನ ಉಗುರು ಮಾತ್ರ ತೋಡತ ಅಂಚ ಅದು ಉಗುರುದ ಮಾತ್ರ ಯಾನು ವೀಡಿಯೋ ಮನ್ಪೋಡ ಹಾಕೊಂಡು ಇನ್ನು ಮೋನೆ ಮಾತ್ರ ತೋಜಿಚಿ ವೀಡಿಯೋಡು ಓಕೆ ನಮ್ಮ ಇತ್ತೆ ನೈಲ್ ಪಾಲಿಶ್ ಪಾಡ್ರೆ ಪೋಯ್ ಅತ್ತ ಮೂಲೆ ಬೆಡ್ಡು ಆ ನಮ್ಮ ರಾಶಿ ಬಾರ್ದಿತ್ತೆ ಬುಕ್ಸು ಮಂದೇರಿ ತಲೆಂದು ಪೂರಲ್ಲ ಉಂಡಿತ್ತ ಇನ್ನು ಪೂರ ಒತ್ತರ ದೀತ ಬೊಕ್ಕ ವೀಡಿಯೋಗೆ ಸೆಟ್ ಮಾಡ್ಕೊಡು ಫಸ್ಟ್ ಓಕೆ ಡನ್ ಶುರು ಮನ್ಪುಗ ವೀಡಿಯೋ ಅದೊಂದು ಪೂರ ಸೆಟ್ ಮನ್ಪ ಎನ್ನ ಉಗುರು ತುಲೆ ಇಂಚ ಉಂಡಿತ್ತೆ ಆಲ್ರೆಡಿ ಒಂಚಿ ನೈಲ್ ಪಾಲಿಶ್ ಪಾರ್ದಿನ ಅರ್ಧಂಬರ್ಧ ಉಂಡು ಫಸ್ಟ್ ಗೈನ್ ರಿಮೂವ್ ಮನ್ಪೊಡು ರಿಮೂವ್ ಮಂತಿ ಬೊಕ್ಕ ನಮ್ಮ ಶೋಕುದ ನೈಲ್ ಪಾಲಿಶ್ ಪಾಡೋಡು ಎನ್ನ ಈ ರಿಂಗನ್ನು ಮಸ್ತ್ ಜನಕ್ಕೆ ಏನಿತ್ತಾರೆ ಒಂದು ಹಗ್ ರಿಂಗ್ ಅವೇ ಕೆಲವೇರು ಹುಚ್ಚುದ ರಿಂಗ್ ಅಂತ ಏನೊಂದು ಇತ್ತಾರೆ ಅತ್ತ ಒಂದು ಅಂಚಿಯಲ್ಲ ಆಚಾರಿ ಎಡದೆ ತೊಂದಿನಿ ಸಿಲ್ವರ್ ರಿಂಗ್ ಬೊಕ್ಕ ವಂಕಿ ರಿಂಗ್ ಇರ್ದ ಅದು ಮಿಡಲ್ ಸ್ಟೋನ್ ಪೋತಿನ ಅಂತ ಏನೊಂದು ಇತ್ತಾರೆ ಅತ್ತ ಆಯ್ತಲ್ಲ ಇದೊಂದು ಸ್ಟೋನ್ ಉಂಡುದಿಲ್ಲ ಪಿಂಕ್ ಕಲರ್ದ ತೋಜುನ ಅವು ಯಾನೇ ಪಾರ್ದಿನಿ ಬೊಕ್ಕ ಎನ್ನ ಬ್ರೇಸ್ಲೆಟ್ದ ಡಿಸೈನ್ ಏನೊಂದು ಇತ್ತ ಮಸ್ತ್ ಜನ ಒಂದು ನಿಮಿಷ ತೋಜವೆ ಒಂದು ಯಾನು PUC ಡಿಪ್ಪುನಾಗ ಎನ್ನ ಬರ್ಡೇಗೆ ಎನ್ನ ಅಮ್ಮ ಮನ್ಪಾದ ಕೊಡ್ತೀನ ಎಂಚಾಂಡು ಡಿಸೈನ್ ದುಂಬುದ ಡಿಸೈನ್ 916 ಬಂಗಾರ ದುಂಬುದೆ ತಾಜಿಗ್ರಾಮ್ ಮೇ ಬಿ ಪೊಡೈಟ್ ಯಾನು ವಂಕಿ ರಿಂಗ್ ದಾಯಿ ಎಡ ಕೈಕ ಪಾಡ್ದಿನಿ ಪಂದು ಮಸ್ತ್ ಜನಕ್ಕೆ ಏನೊಂದು ಇತ್ತಾರೆ ಬಲ ಕೈ ಕಥ ಪಾಡೋನೊಂದು ಎಡ ಕೈಟ್ ಆಗ್ತದೆ ಬಲ ಕೈಟ್ ಎನ್ನ ಬರ್ತ್ ಸ್ಟೋನ್ ರಿಂಗ್ ಉಂಡು ಅಂಚಾದಿ ಯಾನು ಎಡ ಕೈಕ್ ವಂಕಿ ರಿಂಗ್ ಪಾಡ್ದೆ ಒಂದು ನೆಕ್ಕೆ ಪಾಡೋಡು ಬಂದಿತ್ತೇರ ಭಟ್ರು ಅದಕ್ಕೋಸ್ಕರ ಯಾನು ಅವು ರಡ್ಡ ಪಾಡಿ ರಾಪುಜಿ ಬಂದು ಈ ಮೇತ ಫಿಂಗರ್ಗೆ ಪಾಡ್ದೀನಿ ನೆಕ್ಕ ಪಾಡ್ದೀನಿ ವಂಕಿ ರಿಂಗ್ ಅವಳು ಒಂಥರ ಫ್ಯಾಷನೇ ಓಕೆ ಇತ್ತ ಜಾಸ್ತಿ ಪಾತೆರನು ಬುಡ್ಚಿ ನಮ್ಮ ಈ ಪೊರ್ಲುದ ಉಗುರುಗ ನಮ್ಮ ನೈಲ್ ಪಾಲಿಶ್ ಪಾಡ್ಗ ಅವಂದೇ ಏನ ಡೌಂಡಾತ ಈತ್ ನೈಲ್ ಪಾಲಿಶ್ ಕಲೆಕ್ಷನ್ಸ್ ಉಂಡು ಯಾನ ನೆಟ್ಟು ಓವು ಡೈಲಿ ವೇರ್ ಮಲ್ಪುನು ಪನ್ಪೆ ಒಂದು ಪೂರ ಡೈಲಿ ವೇರ್ ಮಲ್ಪುನ ಒಂಜಿ 2 3 4 5 ಆಚಿ ಒಂದು ಪೂರ ಹೈಯೆಸ್ಟ್ ಆದ ಫಂಕ್ಷನ್ ಪೂರ ಪಾಡುವೆ ಬೊಕ್ಕ ಒಂದು ಫಂಕ್ಷನ್ಗೆ ಬೊಕ್ಕ ಬ್ಲ್ಯಾಕ್ ಕಲರ್ ನಂಗೆ ಇಷ್ಟನೇ ಒಂದು ಯಾನ ಸಿಟಿ ಸೆಂಟರ್ ಮೇವಿದೆ ತೊಂದಿನದ ಅದನ್ನು ಮಸ್ತ್ ಶೋ ಕೊಂಡವೆ ಒಂದು ಎಂಚ ಪಾಡುನು ಪಂಡ ಹೈಯೆಸ್ಟ್ ಆದ ಈ ಕಾಲದ ಮಿತ್ತು ಹೈಯೆಸ್ಟ್ ಆದ ನೆನ್ಪಾಡುವೆ ಫಂಕ್ಷನ್ ವೇರ್ ಮಾತ್ರ ಬೊಕ್ಕ ಒಂದು ನಾಲೆತ್ತ ಬಗ್ಗೆ ನಿಕ್ಲೆ ಪನುಡೆ ಈ ನೈಲ್ ಪಾಲಿಶ್ಗೆ ನಿಕಲು ಪಣ್ಣೊಂಡ ನಂಬಾಯರ ಒಂದು ಫಾರಿನರ್ದೇನು ಹಸ್ಬೆಂಡ್ ಪಾತೊಂದು ಬೈದಿನಿ ಐಟು ಪೂರ ಡಬ್ಬೆಡು ಪೂರ ಪಾತದೊಂದು ತುಲೆ ಬಟ್ ಈ ನೈಲ್ ಪಾಲಿಶ್ ಗುಂಡದಿ ಏತು ವರ್ಷ ಅನ್ಪಂಡ ಒರ್ಂಬ ವರ್ಷ ಅಂಡ್ ನಂಬುವರ ನಿಕಲು ಆ ನಿರ್ದಿಂಚ ಇದ ಮುಟ್ಟಗ್ಲಯ್ಯನ ದೆತ್ತು ದೀತೆ ಎನ್ನ ಹಸ್ಬೆಂಡ್ ಫಸ್ಟ್ಗೆ ಫಾರಿನ್ ಪೋಯಿನಾರು 2 ಇಯರ್ ಬೊಕ್ಕ ಈ ನೈಲ್ ಪಾಲಿಶ್ ಪತ ಬತ್ತದು ಕೊಡ್ತೀನಿ ಎಂಕಂತೂ ಮಸ್ತ್ ಇಷ್ಟ ಒಂದು ನೈಲ್ ಪಾಲಿಶ್ ಇತ್ತೆಗ್ಲ ಏನು ಯೂಸ್ ಮನ್ಪೆ ತುಲೆ ಇತ್ತೆಗ್ಲ ಯೂಸ್ ಮನ್ಪೆ ಒಂದು ಡಾರ್ಕ್ ರೆಡ್ ಕಲರ್ ಉಂಡೈಟ್ ಶೇಕ್ ಮನ್ಪದು ಪಾಡೋದು ಮಾತ್ರ ತುಲೆ ಅಂತ ಗಟ್ಟಿ ಆತನ ಐಕ್ ಲಿಕ್ವಿಡ್ ಪೂರ ಪಾಡ್ದು ಪಾಡುಲೆ ದಾಲಾಪುಜಿ ಇಟ್ಟು ಒಂಜಿ ನನಲ ಉಂಡು ಒಂದು ಏನು ಹೈಯೆಸ್ಟ್ ಯೂಸ್ ಮಂದಜಿ ಅಂಚದ ಇಟ್ಟು ಅಂಚೆನೆ ಉಂಡು ನನಲ ಮುಂದುಲ ಅಂಚೆನೆ ಉಂಡು ಆಯಿತಾ ಲಾಸ್ಟ್ ಟೈಮ್ ಏನು ಪಾಡ್ನಾಗ ಒಂದು ಇಂಚಿನ ನೈಲ್ ಪಾಲಿಶ್ ಅವು ಲೀಕ್ ಆತೀನಿ ಬೊಕ್ಕ ಒಂದುದಾದ ಪನ್ನಾಗ ಯಾನ ಗ್ಲಿಟರಿ ನೆತ್ತ ಮಿತ್ತಿಗೆ ಪಾಡು ಹೈಯೆಸ್ಟ್ ಆದ ನೆನ್ನ ಇನಿ ಯಾನ್ ನಿಕ್ಲೆಗೆ ಒಯ್ನು ಪಾಡುವೆ ಪಂಡ ಹಿಂದೇನು ಪಾಡುವೆ ಹಿಂದಿನ ಹತ್ತಿರ ನೆನ್ನೆ ಪಾಡಗ ಹಿಂದೇನೆ ಪಾಡಗ ಅವಂದ ಓಕೆ ನೆತ್ತ ಮಿತ್ತು ಬೊಕ್ಕ ಒಂದು ಆ್ಯಕ್ಚುಲ್ ಅದೊಂದು ನೀರು ಕಲರ್ ಅವೇ
ಅವು ಪಾಡ್ದು ಬೇತದ ಪಾಡ್ದು ಕಲರ್ ಒಂಚೂರು ಲೈಟ್ ಚೇಂಜ್ ಆತ ಒಂದುವೇ ಪಾಡ್ಗ ಒಂದು ತಿನ್ನೋಣ ಒಂದು ಪಾಡುವೆ ತಕೋ ಆಪುನವು ಓಕೆ ಫಸ್ಟ್ ಗ್ಯಾನ ನೈಲ್ ಪಾಲಿಶ್ ರಿಮೂವರ್ ಅದ ಒಂಜಿ ಉಂಡಾತ ನೆಕ್ಕಿಂಚಿನ ಅನ್ಪೇರ ಕಾಕಜಿದ ತುಂಡು ಉದಾರ್ಲ ಬರ್ಪುಜಿ ದಾದನ ಒಂಜಿ ನೆಟ್ಟಿತ್ತೇನು ಫಸ್ಟ್ಗ ಎನ್ನ ಕೈಟಿತ್ತಿನ ಪೂರ ಸಿಕ್ಕ ಎನ್ನ ಕೈಟತ್ತೇನ ಊರುಡಿತ್ತಿನ ಪೂರ ನೈಲ್ ಪಾಲಿಶ್ನ ರಿಮೂವ್ ಮಂತೊಂದುಲ್ಲೆ ಈ ನಮ್ಮನೆ ಸೇಂಕೊಂದುಲ್ಲೆ ದಯಪಂಡ ದೇವರನ ಜೇಂಕ ಸೆಕೆ ಅವನುಂಡವೆ ಇತ್ತೇನೇ ಸೆಕೆಟ್ಟು ಕುಳ್ಳಾರೆ ಆಪುಜಿ ನನ ಎಂಚನ ಗೊತ್ತುಜ್ಜಿ ಪಂಡ ಏಪ್ರಿಲ್ ಮೇಟ್ ಎಂಚನ ಗೊತ್ತಿಜ್ಜಿ ತಲೆ ಪೂರ ಎಂಚೆಂಚೆಂಚೆಂಚೆ ದೆಪ್ಪೋಡು ಗುರುಡು ಕುರೆ ಉಂಡ ಅಂದ ಬಾಜನ ಬರ ದಿನ ಅಂತೆಶನ್ನ ಜಯ ನುಪ್ಪು ಕಪಿಡುವರ ನುಪ್ಪು ಕಪಿಡಿಯರೆ ಹಾ ಸತ್ಯ ನುಪ್ಪು ದಿಕ್ಕಿಲ್ದಿತ್ತೆ ಮಾರ್ರೆ ನೆನಪೇಜ್ಜಿ ಕಪಿಡ್ದೇರಿಗೆ ನೀವು ಮಲ್ಲ ಕರೆಕ್ಟ್ ದೀತೀನಿ ನುಪ್ಪು ಅಂಚ ನಿಜ ನುಪ್ಪು ಕರಿ ಮಾಡ್ತೀನಿ ಯಾನ ಸಿದ್ಧಾಟೆ ಪೋದು ಬಂದಾಗ ನುಪ್ಪು ಕರಿ ಮಾಡ್ಲಾ ಆತನು ಇನಿ ಅಂತೆ ಸಣ್ಣ ಜೆಂಜಿದಾಗ ಅದನ್ನು ಸ್ಪೆಷಲ್ ಅವನುಂಡು ಇನಿ ಹೆಂಗೆ ಅಡಿಗೆ ಪುರದಾಲ ಹೆಚ್ಚಿ ಅಂಚ ಅದು ಯಾನು ಈ ಬೇಲ ಮೇಲೆ ಪರವತ್ತೀನಿ ಇತ್ತ ನಾನು ಒಚ್ಚೊಡ್ಚ ಟಿಶ್ಯೂ ಬೋಡಾತ ಕರ್ಮ ಮಾರೆ ವೀಡಿಯೋ ಸೋಮಂತಿ ಹೋಗ್ತಾನೆ ಒಂದೊಂಜಿನ ಪಾಪು ಅಂತಲೇ ಬತ್ತೆ ಓಕೆ ಟಿಶ್ಯೂ ಒಂಜಿ ಕಂತ ಇತ್ತೆ ಕಂತದ ಪೂರ ಒಚ್ಚೊಂದಿಲ್ಲ ಒಚ್ಚೆತುಡೆ ಊರ್ದ ಇರೆಟ್ಟದಾದನ ಕರಿತ್ತ ಪೂರ ಇಪ್ಪೋಡು ಆಯ್ನ ಪೂರ ಇಗ್ನೋರ್ ಮನ್ಪುಳೆ ಓಕೆನಾ ಏದು ಶೋಕ್ ಕೈಯಾತ ಎನ್ನ ಕಪ್ಪು ಕಪ್ಪು ಒಂದು ಕೈ ತಾಗುದೀನಿ ಮುರಾಣಿ ಬೆಚ್ಚ ತಾಗುದೀನಿ ಇಂಕ ಫಸ್ಟ್ಗೆ ನಮ್ಮ ನೈಲ್ ಪಾಲಿಶ್ ರಿಮೂವ್ ಅಂತ ಇತ್ತಿನೇನ ಅವೈ ಬೊಕ್ಕ ಟಿಶ್ಯೂಡು ಪೂರ ಬೆರೆಲ್ದ ಸೈಡ್ ಒಚ್ಚಿಯೆ ಅವೈ ಬೊಕ್ಕಯನ ಈ ಮೂಜಿ ಬೆರೆಲ್ಗ ಮೂಜಿ ಟೈಪ್ ಉಡಿಯಾನ ನೈಲ್ ಪಾಲಿಶ್ ಪಾಡ್ದೆ ಎಂಕ್ ಕಲ್ಲರ್ ಒಂದುವೇ ಒಂದಾಪುಡು ಫಸ್ಟ್ ಇಂತ ಶೇಕ್ ಮಾಡ್ಕೊಡು ಕಟ್ಟಿ ಉಂಡದು ಓಡು ಇಚ್ಚಿ ಒಂದುವೇ ಅವು ಮೂಜಿ ಟೈಪ್ ಉಡು ಪಾಡ್ದೆ ಫಸ್ಟ್ಗೆ ಎಂಕುದಾಸಿನ ಆಪುಣ ಏನು ಮುಚ್ಚಿದಿಯಾರೆ ಆ ನೆಕ್ ಅದ ಬನ್ನಿ ನೆಕ್ ಪಾಡ್ಗ ಖಾಲಿ ಪಾಡೊಂದುಲ್ಲ ನನ್ನ ನೈಲ್ ಪಾಲಿಶ್ ತೋಜುನ ಸತ್ಯ ಪುಚ್ಚೆಗೆ ಇರ್ತು ಜಾವೆ ಕೈ ಹುಂಬರುಂಡ ಎಂದು ಗೊತ್ತಾಂದಿಚ್ಚಿ ಸಿಂಗಲ್ ಕೋಟೆ ಪಾಡ ದೈಟ್ ಏನ ದೈ ಇರ್ನ ರೂಮ್ ಸ್ವಲ್ಪ ಕಂಡಿಡು ಇರ ಏತು ಬೋಡ ಆದ್ ಪತ್ತ ಬೋಲ ಎನ್ನ ಅಂತೆ ಸಣ್ಣ ಅಡಿಗೆ ಮಂತೊಂದುಲ್ಲೇರು ಇಟ್ಟು ಕೊತ್ತಂಬರಿ ಸೊಪ್ಪು ಕೇಳಿರು ಅಂಚಾರು ಮುರಣ್ಣಿಕ್ಲೆ ತೋಜ ಆಯ್ತ ದೈಟ್ ಆತಿನ ಅಂಚ ನಿಕ್ಲೆ ಲಾಸ್ಟ್ ವೀಡಿಯೋನೇನು ಅರ್ನ ಸ್ಪೆಷಲ್ ದೆಂಜಿದ ಕಜ್ಜಿ ಪೊಂದು ತೋಜಾವೆ ಯಾರು ಫಸ್ಟ್ ಟೈಮ್ ಇಲ್ಲಾಡ ಅಡಿಗೆ ಮಂತೀನಿ ಅಂತೆ ಸಣ್ಣ ತಲೆ ಫಸ್ಟ್ ಗಿತ್ತೆ ಸಿಂಗಲ್ ಕೋಟದ ಒಂಜಿ ಪಾಡಿಯ ಅವಾಯ್ ಬೊಕ್ಕ ಈ ನೈಲ್ ಪಾಲಿಶ್ ಅನ್ಯಾನ ಇಂದು ಪಾಡ್ದಾಯ್ ಬೊಕ್ಕ ಪಾಡ್ವೆ ಓಕೆನಾ ಒಂದು ನೀರು ಕಲರ್ ನಾನು ಬರೀಟ್ ದೀಕ ಪಡಂದಿಲ್ಲ ಹಿಂಗೆ ದಾಯ ಮಾರಿ ನಮ್ಮನೆ ಕೈ ಕುಂಬಾರುಂಡು ಕರ್ಮದ ಮೇ ಬಿ ನಿಕುಲ್ ತಗೊಂದುಲ್ಲಾರಂದೆನ ಅಂದು ಒಂಚೂರು ಗಟ್ಟಿ ಆತನ ನಿಕುಲ್ ಪೊಸಾತದೆ ತನ್ನಾಗ ಶೋಕದದೆ ತೊನ್ನೆ ತೂದು ದೆತೋನೋಡೆ ಹೆಂಗೆ ಬಿಡು ಒಂಜಿ ತಾಳಪಲ್ಲೆ ಈತು ಪಾಡಣ್ಣನೆ ಶೋಕು ಕೆಲವರು ನಮ್ಮನ್ನ ರಿಯಲ್ ನ್ಯಾಚುರಲ್ ಉಗುರದ ಕಲರ್ ತೋಜುಳು ಬೊಕ ಉಗುರುಡು ಕೂರ ಇಪ್ಪವಲ್ಲಿ ಕರಿತ ಬಾಜನದ ತಿಂತಿನೆತ್ತ ಪುರ ಅತ್ತ ಎಡಗೈಟಿಯರ್ ತಿಂಪೇರು ಆಂಡಲ ಬನ್ನಿ ಓಕೆ ನೆತ್ತ ಮಿತ್ತಿತ್ತು ನೇನು ಪಾಡೋಡು ಐದು ತುಂಬು ಒಂದೇನೆ ಕೂಡ ನೆಕ್ ಪಾಡ್ವೆ ನ ಪಣ್ಣಕ್ಲೆ ಮೂಜಿ ಟೈಪ್ ತೋಜ ಪಣ್ಣತ ಐಕ್ ಒಂಚೂರು ನುಂಗೊಡತ ಮಿಡಲ್ ಫಿಂಗರ್ ಪಾಡ್ನ ಐಕ ಕೂಡ ಈ ಫಿಂಗರ್ಗೆ ನೆನ್ಪಾಡಿಯ ತೋಜಂದದ ಸತ್ಯ ಈ ವಿಡಿಯೋ ಹಿಡಿತೆ ನಾನು ಸೇಮ್ ಕೊನ್ನೆ ಬರೋನುಂಡ ಅನ್ಮಾರೆ ದೇವರ ನಾಜೆಂಗೆ ಸೆಕ್ಕೆ ತೊಂದುಂಡಲ ಪೋಪೆ ಅಂದು
ಪಾಡಿಯೇ ನೈಲ್ ಪಾಲಿಶ್ ತುಲೆ ರಡ್ಡೆ ನೈಲ್ ಪಾಲಿಶ್ ಇಪ್ಪುನು ಒಂಜಿ ನೈಲ್ ಪಾಲಿಶ್ ಬೊಕ್ಕ ಅವು ಜೆಲ್ಲತ್ತ ಜಸ್ಟ್ ಇತ್ತೆ ಅವು ನುಂಗೊಂದು ಬರ್ತಾರೆ ನಡು ಫಿಂಗರ್ದ ಐಕನೇನು ಮಾಡ್ಗ ಯಾನಿ ಏಪಲ ಎನ್ನು ಮಾರೆ ಆ ವೀಡಿಯೋ ಪುನಃ ಕೆಟ್ಟಿಗಿಂಡ ಯಾರು ಒಂದು ಎತೋ ಸಲ ಯಾನು ವೀಡಿಯೋ ಮನ್ಪುನು ಅವು ಫ್ಲಾಪ್ ಆಪುನವೇ ಅದಕ್ಕೆ ಅಪ್ಲೋಡೇ ಮನ್ಪುಜಿ ಕೆಲವಾರ ಬಟ್ ಇನಿ ಮಾತ್ರ ಅಪ್ಲೋಡ್ ಮನ್ಪುವೇನೆ ಲಾಸ್ಟ್ ಟೈಮ್ಲ ನೈಲ್ ಪಾಲಿಶ್ದ ಮಂತಿದ್ದೆ ಹೌದಾದಾಂಡು ಪಂಡ ಕತ್ತಲೆ ಕತ್ತಲೆ ಬರೋದಿತ್ತನು ವೀಡಿಯೋ ಅಂಚಾದ ಅಡೆಗೆ ಬುಡ್ದಿತ್ತೇನೆ ಈಗಲೇ ಪಂಡ್ರೆ ಮದತ್ತೆ ಯಾನು ಹೈಯೆಸ್ಟ್ ಆದ ನೈಲ್ ಪಾಲಿಶ್ ಪಾಂಡು ಅರ್ಧ ಫಿಂಗರ್ ಅವೇ ಸತ್ಯ ಮದತು ಬುನ್ನಿ ಮಾರೆ ಯಾನು ದಾಯಿದು ತುಲೆ ಪಾಡಿ ಇತ್ತೆ ಒಂದೆತ್ತ ಮಿತ್ತು ನೆನ್ಪಾಡ್ಗ ಅವು ಗಟ್ಟಿ ಆತನ್ ನೀರ್ ಕಲರ್ ಗಟ್ಟಿ ಆತನ್ ಪಂಡ ಅಂಚ ಒಂದು ವೀಡಿಯೋ ಅಪ್ಲೋಡ್ ಮನ್ಪವೆ ದಾದಲ್ಲ ವಾಡಿನಿ ಎಸ್ ಮೂಜಿ ಟೈಪ್ ಪಾಡ್ದೆ ನೈಲ್ ಪಾಲಿಶ್ ಐಟು ಒಂಚೂರು ಕೆಟ್ಟದನು ದಾಯಿ ಕೆಟ್ಟದನೊಂದು ಗೊತ್ತುಜ್ಜಿ ತೂದು ಬರ್ಪೆ ದಾಯಿ ಅನಾಡೋಟು ಒಂಚೂರು ಲೈನ್ ಬಿಡ್ತು ಬಾಸಿ ಕೆಟ್ಬೋದು ನಾವು ಆ್ಯಕ್ಚುಲ್ ಅದೊಂದು ಶೋಕೊಂಡು ಅದೇ ಒಂಥರ ಫೇಕ್ ನೈಲ್ ದೀಲೆಕ ಎಣ್ಣೆ ಕಪ್ಪು ಸ್ಕಿನ್ನದು ನೈಲ್ ಪಾಲಿಶ್ ಅತ್ತು ಒಂದು ಶೋಕೊಂಡು ನನ್ನ ಪ್ರಕಾರ ಒಂದು ಶೋಕೊಂಡು ಒಂದು ಚೂರು ಇಗ್ನೋರ್ ಮನ್ಪಲೆ ಎಣ್ಣೆನ್ನು ಕುಡಾರ ಪಾಡೋ ಈ ಫಿಂಗರ್ ಗಪ್ಪನಿಕ್ಲೆ ಗೊತ್ತಾಪ ಓಕೆನಾ ಒಂಚೂರು ಕೆಟ್ಟನದ ಈಗ ಕುಡಾರ ಪಾಡ್ದು ತೂಕ ಬೊಕ ನಿಕುಲಿ ಅಂಚ ನೈಲ್ ಪಾಲಿಶ್ ಪಾಡುವಾರ ಪಲ್ಲವೇ ಅವು ಕೆಟ್ಟಾರ ರೀಸನ್ ಉಂಡು ದಾದ ಪಂಡ ಒಂದು ಪಾಡ್ದಿನಿ ಅನ್ನ ಫಸ್ಟ್ ನೀರ್ ಕಲರ್ ಪಾಡ್ದ ಇತ್ತ ನೈಲ್ ಪಾಲಿಶ್ ಪಾಡ್ದಿನಂತ ಒಂದುಲ ಕೆಟ್ಟುಂಡು ಕರ್ಮದ ನೆಕ್ ಪಾಡ್ವೆ ಫಸ್ಟ್ ನೀರು ಪಾಡ್ದು ಬೊಕ್ಕ ನೈಲ್ ಪಾಲಿಶ್ ಪಾಡು ಅವು ಚೂರು ಒಂದು ಆತನು ಗಟ್ಟಿ ಆತನು ಟನ್ ಟಡಾನ್ ಟರಡರಡರಡರ ಎಸ್ ಪಾಡಿಯ ಆಗ್ತಾ ಇದ್ದೇನೆ ಓಕೆ ಶುರುವಾಣೆ ನಮ್ಮ ಮೊಬೈಲ್ನ 2021 ಲಾಸ್ಟ್ ಫಿಂಗರ್ಗಳ ನೆನ್ಪಾಡು ಜಲ್ ದಾಪಣ ಹೆಂಗೆ ಅವ ಇಷ್ಟ ಏನದ ಒಂದು ನಮ್ನೆ ಗಟ್ಟಿ ಆತೀನಿ ಮಾರೆ ಕರ್ಮದ ಒಂದು ರಡ್ಡು ಶೋಕ್ ತೋಜುಂಡು ಆತನ ಇಕ್ಲೆಗೆ ಒಂಜೇ ಲೆಕ್ಕ ತೋಜು ಮೂಜಿಲ್ಲ ಅವು ನಡುತ್ತ ಫಿಂಗರ್ ನಾಯಿನರ ಕಾಣ್ ಮಾರೆ ಗೊತ್ತಿಲ್ಲ ಯಾಂದೆಪ್ಪು ಐತೆ ವಿಡಿಯೋ ಬೊಕ್ಕ ಏಸಿಗೆ ತೋಜುಂಡು ಪಲಂಚಿನ ಫ್ಲಾಪ್ ಆ್ಯಪ್ ಓಕೆ ಇತ್ತೇನು ಜಲ್ ಪಾಡೇತಾ ಆಯ್ತ ಮಿತ್ತಗೆ ಅರ್ಧಗ್ ಪಾಡ್ವೆ ನೈಲ್ ಪಾಲಿಶ್ ಅವಂದ ಇದು ಅರ್ಧಗ್ ಮೇಬಿ ಡಬಲ್ ಕೋಟ್ ಪಾಡಂಡವಲ್ಲ ಲೈನ್ ಬೂರು ಚದಾದನ ಲೈನ್ ಬೂರು ತುಲಿಗೆ ತೋಜೊಂದುಂಡದ ಎಸ್
ತುಲೆ ಈ ತೆಟ್ಟ ಇಕ್ಲೆಗೋ ಇಷ್ಟ ಅಂಡ ಸತ್ಯ ಪನ್ಪೆ ಇಂಕ ಹಾಫ್ ಫಿಂಗರ್ದನೆ ಮಸ್ತ್ ಇಷ್ಟ ಅವು ಇಷ್ಟ ಅಂಡ ಇಕ್ಲೆಗ ಸತ್ಯ ಪಲ್ಲೆ ಓನೆ ಕೊಂಚೂರು ಚೆಲ್ಲ ಬಾಡ್ಗ ಅವಂದ ಮುಂದುಲ ಶೋಕು ತೋಜುಂತಲೆ ಜಿಗ್ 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 ತೋಜುನು ಮುರ್ಚಿ ಇಪ್ಪಡ ಅಂದು ಮುಖ ಅವರಡ್ಡು ದಿನ ಕೊಂಚೂರು ಎಲ್ಲಿ ಲೈನ್ ಬರ್ಪುಣದ ಇಂಚ ಅವು ಪೊರ್ಲು ತುಯ್ಯರೆ ಮಸ್ತ್ ಅದಾ ಓಕೆ ಅನ್ನ ನೈಲ್ ಪಾಲಿಶ್ ಪಾರ್ದ ಅಂಡ ಕೆಟ್ಟುಂಡು ನೆಕ್ಸ್ಟ್ ಟೈಮ್ ನಡೆದು ಶೋಕು ನೈಲ್ ಪಾಲಿಶ್ ಪಾರ್ದು ನಿಕ್ಲೆ ಎದುರು ಬರ್ಪೇವೆ ಈ ನವನೆ ಕೆಟ್ಟರಲ್ಲಿ ಇತ್ತನು ಮಾರೆ ಆಯ್ಕೆ ತಕ್ಕ ನೈಲ್ ಪಾಲಿಶ್ನ ಗಟ್ಟಿ ಆತನು ತಿಕ್ಕರಲ್ಲ ತಿಕ್ಕುಜಿ ಫೈನಲಿ ನಿಕ್ಲೆಗ್ ಓ ನೈಲ್ ಪಾಲಿಶ್ ಇಷ್ಟ ಅಂಡ ಪಾಡಿನ ಪಲ್ಲೆ ಸತ್ಯ ಪನ್ಪೊಂದು ಶೋಕು ತೋಜುಂದು ಆಪುಣ ಇಂಕ ದಾಪುಣ ಅರ್ಧ ಪಾಡ್ದಿನತ ಇಪ್ಪಡ ದೆಪ್ಪಗನ ಇಂಚ ಪಾಡ್ಗನ ಅಂದತ ಪೂರಲ ಓಕೆ ಒಂದು ಪೂರ ದೆಪ್ಪುವೆನು ಫಸ್ಟ್ಗೆ ಹೆಂಗೆ ಮನ್ಪರದ ಆಲೆ ಬೇಲೆ ಇಜ್ಜವೆ ಸತ್ಯ ಪನ್ಪೆ ಅವಿತ್ತ ಪಾಡಿನದ ಅಂಚ ಅದು ದೆಪ್ಪರೆ ರಪ್ಪ ಬರ್ಪು ಕುಂಬಾರನಿಗೆ ವರ್ಷ ತೊನ್ನೆಗೆ ನಿಮಿಷ ಪನ್ಪೆನತ ಅಂಚ ಪಗನೆ ಮಾತ್ರ ನಿಮಿಷ ಡಾಪುನು ಇಚಿನ ಲೇಟ್ ಹಾಕೊಂಡು ಪೂರ ದೆತ್ತ ಖುಷಿರು ಪೂರ ಉಚ್ಚ ಮುಖ ಒಂಜಿ ಡ್ರೈ ಆಯಿನ ಟ್ಯಾಂಕ್ಲ ಬೇರೆಲ್ಲ ಇಂಚೆನೆವೆ ಇಂಚೆನೆ ದಾಲ ಮುಟ್ಟಾರೆನೆ ಇಜ್ಜಿ ಇಂಚೆನೆ ಇಂಚೆನೆ ಪೂಪುಂಡು ಬೊಕ್ಕ ಇಂಚೆನೆ ಮಂತೊಂದು ಎಸ್ ಜಸ್ಟ್ ಮಿಸ್ ಪೂರ ಪೂರ್ತಿ ಇತ್ತೆ ಇತ್ತೆ ಪೊರ್ಲುಡೆ ನೆನ್ನ ಪಾಡ್ದೆ ಪಾಡ್ಬೇಕು ಇಕ್ಕಲು ಪಂಡ ಅರ್ಧ ಫಿಂಗರ್ ಅವು ಮಸ್ತ್ ಮೆತ್ತನಿಸುದು ಶೋಕ ಆಯ್ತು ಮಾತ್ರ ರಪ ಪಾಡ್ರೆ ಇತ್ತನ ಅರ್ಧ ಫಿಂಗರ್ ಪಾಡ್ವೆ ದಾಪಣ ಈಗ ಅವೇ ಇಷ್ಟ ಇಕ್ಲಿಗಿನ ವ್ಲಾಗ್ ಪೂರ ಇಷ್ಟ ಆಪುಂಡ ಕಮೆಂಟ್ ಮತ್ತು ಪಲ್ಲೆವೆ ಕೆಲವರಿಗೆ ಇಷ್ಟ ಆಪುಜಿ ಅಂಚ ಪನ್ಪುಜೇರ ಇಷ್ಟ ಏನಕ್ಕೂ ಪಲ್ಲೆ ಎಂತ ಅಂದ ನೋಡಿ ನನ್ನ ಬೆರಳು ಸೈತೇ ಪೋಂಡು ಸತ್ಯ ಕೋಪ ಬರ್ಪುಂಡವೆ ಆತು ಸೋಕ ಅದಿತ್ತನ್ ಅವು ಬೇರೆಲ್ಲ ಒಂಚೂರಿ ಅನ್ ಕ್ಯಾಮರಾ ತೂದೆ ಒಂಚರ ಕೊಯ್ ನಿಂಚ ಫಸ್ಟ್ ದ ಫಿಂಗರ್ಗೆ ಸರಿಯಾಗಿ ಜಾನ್ಪ ಅಣ್ಣ ಲೈನ್ಸ್ ಬೋರ್ಡ್ ಶೋ ಕುಡೆ ಎಸ್ ತೊಲೆ ಫೈನಲಿ ಆ್ಯಂಡ್ ಒಂದು ಇತ್ತನ್ನ ಕತ್ತಲೆಗೊಂಡು ಮೊಬೈಲ್ ಸೊ ಲೈಟಿಗೆ ಎಂಚ ತೋಜುನು ಒಂದು ವರ್ಗ ಓಕೆ ಆಡಲ್ಲ ಲಕ್ಕ ಫಸ್ಟ್ ಗಿಟ್ಟಿದ್ದು ಲಕ್ಕ ನಂಗೆ ಒಂಚೂರು ಜಾಗ್ರತೆ ಅವರು ಓಕೆ ತೋಜನ ಎಂಚಾಣಂದ ನ್ಯೂಡ್ ಕಲರ್ ಶೋಕಣ ಒಂಚೂರು ಲೈನ್ಸ್ ಮುರಿದ ಲೆಕ್ಕ ಆತನು ನೆಟ್ ಮುಖ ಆಲ್ಮೋಸ್ಟ್ ಓಕೆ ಏನಾತು ಮಲ್ಲ ನೈಲ್ ಆರ್ಟಿಸ್ಟ್ ಲತ್ತು ಶೋಕಣದ ಓಕೆ ಎಂಚಾಂಡ್ ಪಂಡದ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಂತ ಪಲ್ಲೆ ಅವಂದ ಟಂಟಡಾನ್ ಇಂಕೆಂಚ ತೋಜುಂಡು ನೈಲ್ ಪಾಲಿಶ್ ಶೋಕ್ ತೋಜುಂಡ ಮಾತರೆಗ್ಲ ಶೋಕ್ ತೋಜುಂಡ ನ್ಯೂಡ್ ಕಲರ್ ಅವಿತ ಕ್ಯಾಮರಾಗ ಆತದೆಲ್ಲ ಶೋಕು ತೋಜುಂಡು ಇಜ್ಜಿ ಬಟ್ ಹಿಂಗಿಂಚ ರಿಯಲ್ ಅದು ಶೋಕು ತೋಜುಂಡು ಬೊಕ ಕ್ಯಾಮರಾಡ ಮಸ್ತ್ ಹೈಲೈಟ್ ಆವೊಂದುಂಡ ಒಂಜಿ ಲೈನ್ಸ್ ಬಟ್ ಇಂಚ ತೂನಗ ಆತು ಗೊತ್ತಾಪುಜಿ ಅಂಚ ಅದು ಓಕೆ ಅಂದ ಪನೊಲಿ
ಇತ್ತೆ ನಮ್ಮ ದಾದನ್ ಪುಗ ಪಂಡ ನಿನ್ನ ನುಂಗಾಗ ಅವನ್ ಇಂಚಿನ ಡಿಸ್ಟರ್ಬ್ ಅನ್ಪುನು ಮಾರ ಅವಳ ವೀಡಿಯೋ ಅನ್ಪುನಾಗ ಟೈಮ್ ಅನ್ನೋದು ಫಸ್ಟ್ಗೆ ನಮ್ಮ ಇತ್ತೆ ನೆನ್ನ ನುಂಗಾದು ಬೊಕ್ಕ ಅಂತೆ ಸಣ್ಣ ಮಂದಿನ ಸ್ಪೆಷಲ್ ದೆಂಜಿದ ಕಾಜಿಪು ತೊಟ್ಟುಗ ರೆಡ್ ಉಣ್ಕ ಫೋನ್ ಇಂಚ ಮನ್ಪುನಾಗ ಅವಳು ಮುದ್ದೆ ಅದ ಆಡು ಏತು ಭಂಗ ಗೊತ್ತುನೆ ನೈಲ್ ಪಾಲಿಶನ ಹ್ಯಾಂಡಲ್ ಮಲ್ಪುನು ಪಂಡ ಒಂಜಿ ಡ್ರೈ ಆಯ್ನೆಟ ಸಚ್ಚನೆ ಫಿಂಗರ್ದ ಬೋಂಡು ಉಪ್ಪು ಪಾಡುಂಡೆ ರಡ್ಡ ಬೊಕ್ಕ ಉಂದಾದ ಪಂಡ ಸೂರ್ನ ಕಂಡೆ ಬೊಕ್ಕ ಕಡ್ಲೆದ ಕೋಡೆದ ಕಜಿಪು ಐದು ತೊಟ್ಟುಗು ಜಂಜಿ ಸುಕ್ಕ ಅಂತೆ ಸಣ್ಣ ಮಂದಿನ ಹೆಂಚ ಉಂಡೊಂದು ನಮ್ಮ ತಿಂದು ಬಂದೆ ಓಕೆ ಶೋಕಾತು ನನ್ನ ಪಾಸೆ ಯಾನ್ ಅತ್ತುಂಬೆ ಪೊಪ್ಪು ಮಂದಿನದ ಅಂತೆ ಸಣ್ಣ ಮಂದಿನಿ ಜೋಪಲೆ ಧ್ಯಾನ ಮಂದಿನಿಂದ ಕಜಿಪು ಅಂದ್ ಅಣ್ಣ ನೆಕ್ಸ್ಟ್ ಟೈಮ್ ಬೇತೆ ಮನ್ಪುಲೆ ಕಜಿಪು ಅಪ್ಪನಾಗೆ ಅನ್ ವಿಡಿಯೋ ಅನ್ಪೆ ಅದು ಉದಯನೆಟ್ಟು ಮಾಸಜ್ಜಿ ತುಯ್ಯರ ಮಲ್ಲೊಂಡ ಇಟ್ಟು ಮಾಸ ನೀಜಿ ಉಂಡದು ಬರ್ತ ಪೂರ ಓಕೆ ನವಣ ಸಾಧಾರಣ ಕಜಿಪು ಅಂತೂ ಸೂಪರ್ ಆತನ್ ಮಾತ್ರ ಫಸ್ಟ್ ಟೈಮ್ ಅಂತೀನಿ ಅಂತ ಚೆನ್ನಾಗಿ ಕಜಿಪು ಬಟ್ ಆವೋಲಿ ಮಾರ ಸತ್ಯವನಂಡ ಅಂತ ಲಿಪ್ಸ್ಟಿಕಲ್ನ ತಿಂಡೆನಾ ಅಂದು ಉಂದಾಗ ಓಕೆ ಅಂಚ ಬಂದು ಇತ್ತ ವೀಡಿಯೋ ನಂಜಿ ಮುಗಿಪುನ ಬರ್ತು ಇತ್ತ ಇಂಕ ನನ್ನ ಬೇಲೆ ಉಂಡು ದಯಪನ್ನಾಗ ಎಲ್ಲ ಇಂಕೊಂಜಿ ಮೇಕ್ ಓವರ್ ಇತ್ತನ ಬುಕ್ಕಿಂಗ್ ಇತ್ತನ ನಾನ್ ಬ್ರೈಡಲ್ ಬೊಕ್ಕ ಎಂಗೇಜ್ಮೆಂಟ್ ಬ್ರೈಡ್ನ ಮೇಕ್ ಓವರ್ ಇತ್ತನ ಅಂಚ ಐಕ ಪೂರೆ ಅನಿತ ಬ್ಯಾಗ್ ಪ್ಯಾಕ್ ಮಾಡ್ತೊಂದುಲ್ಲ ದಯಪನ್ನಾಗ ಮೇಕ್ ಓವರ್ ಇಪ್ಪುನು ಉಜಿರೇಡ ಅಂಚಾದಿ ಅನ್ನ ಕಾಂಡೆ ಬೇಗ ಪಾರಾಪಚತ ಮೂಜಿ 4 ಗಂಟೆಗೆ ಅವಳು ಎತ್ತೋಡು ಅಂಚೇನ ಅಣ್ಣನ ಇಲ್ಲಗ ಪೋದು ಸ್ಟೇ ಆವೊಂದುಲ್ಲ ಅಂಚ ಪ್ಯಾಕಿಂಗ್ ಪೂರ ಇತ್ತೇನೆ ಮನ್ಪೋಡಾಪುಣ 9 ಗಂಟೆಗೆ ಮುಲ್ತುದು ಪಿದಾಡುಡು ಅಂಚ ಓಕೆ ನನ್ನ ಪ್ಯಾಕಿಂಗ್ ಮನ್ಪರೆ ಪೋಪೆ ನಿಕ್ಲೆಗೆ ನೆಕ್ಸ್ಟ್ ಟೈಮ್ ಕುಡಂಚಿ ವೀಡಿಯೋ ತಿಕ್ಕೊಳೆ ಅದನ್ನಿಟ ನಿಕ್ಲೆ ಮಾತೆರೆಗ್ಲ ಟಾಟಾ ಬೈ ಟೇಕ್ ಕೇರ್ ಎಂಗೆ ಸಪೋರ್ಟ್ ಮನ್ಪುಲೆ ನೀಕಲು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನಂದು ಬಾಯ್